ಎಂಕ್ ಓವ ಒಂಜಿ ವಿಚಾರ ಗೊತ್ತಿಪ್ಪಡಾಣೆ ಆನ್ ವಿದ್ವಾಂಸರೆಡ ಕೇನುವೆ ಕೆಲವೊಂಜಿ ಸಲ ಒಂಜಿ ಕುಂಡಂತೆರಡ ಕೆಲವೊಂಜಿ ವಿಚಾರలు ಕೇನಾಗ ಆರು ಓವು ಗೊತ್ತುಂಡು ಅವೇನು ಇಮಿಡಿಯೇಟ್ ಅದು ಎಂಕ್ ವಾಟ್ಸಪ್ ಮೇಡಮ್ ಯಾನ್ ಇರಗಿತ್ತೆ ಪಾಡೆ ಒಂದು 5 ನಿಮಿಷದಲ್ಲ ಯಾವ ವಿಷಯ ಪಾಡ್ಬೇರು ನಮಕ್ ನಮ್ಮ ತುಳುನಾಡದ ವೈಶಿಷ್ಟ್ಯತೆ ನಮ್ಮ ತುಳುನಾಡದ ಸಂಪ್ರದಾಯಲು ನಮ್ಮ ಸಂಸ್ಕೃತಿಲು ಬಹುಶಃ ಇಡೀ ಜಗತ್ತಡೆ ತೂವರೆ ಪೋಂಡ ಒಲ್ಪಲ ತಿಕ್ಕಂದು ತಲ ಜಾಗಲು ಉಂಡಾತಿನ ಕಟೀಲ್ ದಪ್ಪೆಗು ಪದ್ಧತలకు ತರತಗ್ಗ ಒಂದು ಊರ್ದ ತನು ಮದ್ದೆಡು ಉಂಡಾತಿನ ಮಾತ ಶಕ್ತಿಲೇನು ಸುಗಿತೊಂದು ಬಹುಶಃ ಇನಿ ಕಾಂಡಿಡಿಂಚ ಬೆಮ್ಮೆರು ಬೊಕ ಲೆಕ್ಕಿಸಿರಿದ ಬಗ್ಗೆ ವಿಚಾರ ಸಂಕಿರಣ ಬಾರಿ ಪೊರ್ಲುಡು ನಡತನು ವಿಶೇಷವಾದ ಹಿರಿಯ ವಿದ್ವಾಂಸರ್ನಕಲು ಮನಂಕು ಮಸ್ತ್ ವಿಚಾರಲು ತೆರಿಪೇರು ಕುಂಡಂತೆಯರು ಆರ್ನ ದೇಕಿಡು ಒಂಜಿತರ ವಿಚಾರ ಮಂಡಿಸಾಯಡ ನಮ್ಮ ಇಂದಿರಾ ಹೆಗ್ಡೆ ಮೇಡಮ್ ಬತ್ತದು ಮಸ್ತ್ ವಿಚಾರನ ಪಟ್ಟೊಂಡೇರು ಅಂಚನೆ ನಮ್ಮ ಕತ್ತಲ್ ಸರ್ ಪಂಡೇರಿ ಎಂಡ ನಿಮಿಷ ಪಾತೇರು ಎಂಗ ಪೋರೆಗೊಂಡು ಬಂದು ಯಾನ್ ಐಕ್ ಪಂಡೆ ಯಾನ ಇತ್ತಿನಾರು ಈರ 2 ನಿಮಿಷ ಪಾತೇರು ಎನ್ನ ಪೊರ್ತು ಯಾನ್ ಇರೆಗೆ ಕೊರ್ಪೆ ಈರ ಪೊರ್ತುಡು ಈರೆ ಪಾತೇರುಡು ಪಂಡೆ ಆರು ಎಂಗ್ ಗೊತ್ತುಂಡು ಆರು ಪಾತೇರ್ನತ್ತು ಆರ್ನ ಉಲೇದ ಜ್ಞಾನ ಅವು ಪಾತೇರುಂಡು ಪಂದು ಎಂಗ್ಲಿಗೂ ಅವು ಗೊತ್ತಿತ್ತು ನಂಚದಾರು ಮೂಲ ಪಟ್ಟೊಂಡೇರು ಕುಡಲಾತು ವಿಚಾರ ಉಂಡು ಪಟ್ಟೊಂಡ್ರೆಗು ಆಂಡ ಅರಿವುನು ಗೊತ್ತು ಮಲ್ತೊಂದು ಆರು ಆ ಪೊರ್ರು ಬಹುಶಃ ಬಾರಿ ಪೊರ್ಲುದ ಕಾರ್ಯಕ್ರಮ ನಮ್ಮ ತುಳು ವರ್ಲ್ಡ್ ಫೌಂಡೇಶನ್ದ ರಾಜೇಶ್ ಆಳ್ವೇರು ಕೆಲವು ಕರಿನ 2-3 ವರ್ಷಡುಂಚಿ ಈ ಒಂಜಿ ವಿಚಾರ ಸಂಕಿರಣ ಆವುಡು ಪನ್ಪಿನ ಉದ್ದೇಶದಿ ಒಂದು ಬೆತೆ ಬೇತೆ ಸಂಶೋಧಕರೆಡ ಲೇಖನಲ ದೆತ್ತೊಂದು ಸುಮಾರು ಒಂಜಿ 100 ಲೇಖನ ಬರೆಯುಡು ಪನ್ಪಿನ ವಿಚಾರ ಆಕಳ್ಳ ಇತ್ತನು ಆಂಡ ಕೆಲವು ಲೇಖನಲು ಆ ಬಗೆಟ್ಟು ಬೈದನು ಬಹುಶಃ ಯಾನೊಂಜಿ ಕೆಲವು ಸಂಶೋಧಕರೆಡ ಆವುಡು ಲೇಖನಕಾರರೆಡ ಆವುಡು ಯಾನೊಂಜಿ ನಿಕಲ್ಡ ಭಿನ್ನಪ ಮಲ್ಪುಂದಾದ ಬಂಡ ದಯದೀದು ನಿಗಲ್ನ ನಿಕುಲ್ ದಾದ ಸಂಶೋಧನೆ ಮಲ್ಪವರ ಅವೇನು ನಿಗಲು 4 ಜನಕ್ಕೂ ಪಟ್ಟೊಂಡ ಮಾತ್ರ ಬಹುಶಃ ದುಂಬುದ ಪೀಳಿಗೆಗೆ ಆ ವಿಚಾರ ತೆರಿಯು ಯಾನು ದಾಯಕ್ ಪನ್ಪೆ ಬಂಡ ಯಾನೊಂಜಿ ಪತ್ರಿಕೆದ ಮುಖಸ್ಥಿ ಅದು ಎಂಕ್ ಓವ ಒಂಜಿ ವಿಚಾರ ಗೊತ್ತಿಪ್ಪಡಾಣೆ ಯಾನು ವಿದ್ವಾಂಸರೆಡ ಕೇನುವೆ ಕೆಲವೊಂಜಿ ಸಲ ಒಂಜಿ ಕುಂಡಂತೆರಡ ಕೆಲವೊಂಜಿ ವಿಚಾರలు ಕೇನಾಗ ಆರು ಓವು ಗೊತ್ತುಂಡು ಅವೇನು ಇಮಿಡಿಯೇಟ್ ಅದು ಎಂಕ್ ವಾಟ್ಸಪ್ ಮೇಡಮ್ ಯಾನ್ ಇರಗಿತ್ತೆ ಪಾಡೆ ಒಂದು 5 ನಿಮಿಷದಲ್ಲ ಯಾವ ವಿಷಯ ಪಾಡ್ಬೇರು ಅವೇ ಕೆಲವು ವಿಚಾರ ಗೊತ್ತು ಜಿಂದಾಣ ಬ್ಯಾತೆಗಳ ಕೇಂದಿ ಎಂಕ್ ಪಾಡ್ಬೇರು ಅಂಚ ಕೆಲವೆರಡೆ ಯಾನ್ ಕೇನಾಗ ಅವೇನು ಒಂಚೂರು ಬೋಡಾ ಕೊರಡಾ ಬುಡ್ಚ ಪನ್ಪಿನ ವಿಚಾರ ಎಲ್ಲ ಬರ್ಪುಂಡು ಒಂದು ಎಂಕ್ ಒಂಥರ ಬೇಜಾರದ ಸಂಗತಿ ದಾಯಕ್ ಬಂಡ ನಮ್ಮ ವಿದ್ವಾಂಸರಾಯ್ಬೇಕ ಅಗುಲು ಜಾನಪದ ಸಂಶೋಧಕರು ದಾಯಕ ಸಂಶೋಧನೆ ಮಲ್ಪುನ್ ಪಂಡ ಒಂಜಿ ದುಂಬದ ಪೀಳಿಗೆ ಒಂದು ಮುಟ್ಟೋಡು ಆ ತಳಮಟ್ಟದ ಅಧ್ಯಯನ ಇಚ್ಛೆದಾದ ಪಂಡೆ ತಳಮಟ್ಟದ ಅಧ್ಯಯನ ತಳಮಟ್ಟದ ಅಧ್ಯಯನ ಮಾತ್ರ ಯಾವುಜಿ ನಮ್ಮ ದುಂಬದ ಪೀಳಿಗೆಗೆ ಅವೇನು ಕೊಡುಗೆ ಆದ ಕೊರಡು ಪನ್ಪಿನೇ ಅನ್ನೋ ಒಂಜಿ ಆಸೆ ದಾಯಕ್ ಬಂಡ ಇತ್ತೆದ ಕಾಲಘಟ್ಟಡು ನಮ್ಮ ಅನ್ಯ ಸಂಸ್ಕೃತಿದ ಬೇರಿ ಪತ್ತೊಂದು ಪೋಂದುಲ್ಲ ನಮ್ಮ ಜೋಕುಲು ನಮಕ್ ನಮ್ಮ ತುಳುನಾಡದ ವೈಶಿಷ್ಟ್ಯತೆ ನಮ್ಮ ತುಳುನಾಡದ ಸಂಪ್ರದಾಯಲು ನಮ್ಮ ಸಂಸ್ಕೃತಿಲು ಬಹುಶಃ ಇಡೀ ಜಗತ್ತಡೆ ತೂವರೆ ಪೋಂಡ ಒಲ್ಪಲ ತಿಕ್ಕಂದು ಆ ವೈಶಿಷ್ಟ್ಯತೆಯನ್ನು ಬಹುಶಃ ಇನಿ ಪರ ಊರ್ದಗುಲು ಪರದೇಶದಗುಲು ಬತ್ತದು ಮೂಲ ಅಧ್ಯಯನ ಮಲ್ತದು ಅಲ್ಪ ಸಂಗ್ರಹ ಮಲ್ತೊಂದುಲ್ಲೇರು ಆಂಡ ಬೇಜಾರದ ಸಂಗತಿ ಉಂಡ ನಮ್ಮ ತುಳುನಾಡದ ಕಲ್ನ ನಮ್ಮ ತುಳುವೇರ್ನ ಜೋಕುಲೆಗು ನಮ್ಮ ಅವೇನು ಮುಟ್ಟ ಒಂದಿಜ್ಜ ಬಹುಶಃ ಅಂಚಿನ ಒಂಜಿ ಕೆಲಸ ಆವಡು ಇನಿ ರಾಜೇಶ್ ಆಳ್ವೇರ್ನ ಒಂಜಿ ಮುತಾಲಿಕೆಡು ಅಂಚಿನ ಒಂಜಿ ಮಲ್ಲ ಬೇಲೆ ಆವೊಂದುಂಡು ನನ್ನ ದುಂಬಗಲ ಇಂಚಿನ ಅಧ್ಯಯನ ನಡಪಡು ವಿಚಾರ ಸಂಕಿರಣ ಪಂಡ ಏನ್ ರಾಜೇಶ್ ಆಳ್ವೇರ್ಡ ಒಂಜಿ ಬಿನಪ ಮಲ್ಪುನು ಒಂದು ವೇದಿಕೆದ ಕಾರ್ಯಕ್ರಮ ಇಡಲ್ಲ ಒಂದು ಚರ್ಚಾಕೂಟ ದಾಯಕ್ ಪಂಡ ಮುಲ್ಪ ಮಸ್ತ್ ಜನ ಎದುರುಡು ಕುಲುದಿನಾಗಲು ಮುಲ್ಪ ಸಾಧಾರಣ ವ್ಯಕ್ತಿಲತ್ತು ಒಂಜಿ ರೀತಿ ಅಧ್ಯಯನಕಾರರೇ ದಾಯಕ್ ಪಂಡ ತುಳು ಕಾರ್ಯಕ್ರಮ ಮಂಡ ಬರ್ಪಿನಗಲು ನಮ್ಮ ನೆತ್ತ ಬಗ್ಗೆ ಆಸಕ್ತಿ ಇತ್ತಿನಗಲು ಮಾತ್ರ ಒಂಜಿ ವೇಳೆ ಮುಲ್ಪ ರಘು ದೀಕ್ಷಿತ್ ಹತ್ರ ವಿಜಯ ಪ್ರಕಾಶ್ನ ಕಾರ್ಯಕ್ರಮ ಆದಿತ್ತನ ಈ ಹಾಲ್ ಯಾದಂದು ಇಡೀ ಕಟೀಲ್ದ ಊರ್ದ ಒಂದು 10 ಎಕರೆ ಜಾಗಲ ಯಾದಂದು ಅಂಚಿನ ಕಾರ್ಯಕ್ರಮಕ್ಕಳು ಮಾತ್ರ ಜನ ಆಪಿನ್ ಆಡ ನಂಕು ಬೋಡಾಯನ ಈ ಒಂಜಿ ನಮ್ಮ ತುಳುನಾಡದ ಅಧ್ಯಯನವನಗ ಕೆಲವು ನಮಕ್ ಆಸಕ್ತಿ ಇತ್ತಿನ ಮಾತ್ರ ಜನಕ್ಕಳು ಬರ್ಪಿನಿ ಅಂಚಾದ ಮುಲ್ಪ ಆ ಒಂಜಿ ಚರ್ಚಾಕೂಟ ನಡತನಂದಾಂಡ ಬಹುಶಃ ಪ್ರಶ್ನೆಗೆ ಉತ್ತರ ಕೊರುಂದಾಂಡ ಅವೊಂಜಿ ಎಡ್ಡೆ ಒಂಜಿ ವಿಚಾರ ಪಂದು ಎನ್ನೊಲಿ ಮಸ್ತ್ ಪೊಲಬುನ್ಲ ಪಟ್ಟೊಮ್ಮಲಿ ಅಗಲು ಸಂಶೋಧನಕಾರರು ಅಗಲ್ನ ವಿಷಯ ಮಾತ್ರ ಪಡೊಂದು ಪೋಪೇರು ಮುಲ್ಪ ಆಂಡ ಕೆಲವೊಂಜಿ ಪ್ರಶ್ನೆಲಿಪ್ಪ ಇತ್ತೆ ಒಂಜಿ ಎನ್ನ ಒಂಜಿ ದೋಸ್ತಿ ಕೇಂಡೇರು ಮುಲು ಪರಶುರಾಮ ಸೃಷ್ಟಿ ಹತ್ತು ತುಳುನಾಡು ಪಂಡೇರು ಅದಾಯಗ ಹತ್ತು ಪನ್ಪಿನ ಪ್ರಶ್ನೆ ಅಕಲ್ಡ ಒರಿದೆ ಪೋಪುಂಡು
ಆ ದಾಯಗತ್ತು ಅನ್ಪಿನವೇನು ನಮ್ಮ ಸಂಶೋಧಕರು ನಮ್ಮ ಮೂಲು ತೆರಿಪೌಲಿ ಎಂಕ್ಲ ಆ ವಿಚಾರ ಗೊತ್ತುಂಡು ಆಂಡ ಯಾನು ಹೆಚ್ಚಾದ ವಿಚಾರ ಉಂಡತ್ತು ಸರಿಯಾದ ಅಧ್ಯಯನ ಮಲ್ಪಂದೆ ಯಾನು ಓ ವಿಚಾರಲ್ಲ ಪನ್ನರೆ ಪೂಜಿ ಏರು ಸಂಶೋಧಕರು ಬರೇನೆ ವಿಚಾರನು ಮಾತ್ರ ಯಾನು ಆ ಕಳ್ಳ ಕೇಂದು ತರಿಯಾದ ತೆರಿದು ಬರಪೇವಿನ ಯಾನ ವಿಚಾರಗೂ ಪನ್ನರೆ ಪೂಜಿ ಅಂಚಾದ ಯಾ ಮುಲ್ಪ ರಾಜೇಶಣ್ಣ ಪಂಡೇರಿ ಲೆಕ್ಕೆ ಸಿರಿದ ಬಗ್ಗೆ ಪಾತೆರಡು ಬಂದು ಯಾನ್ ಪಂಡೆ ರಾಜೇಶಣ್ಣ ಯಾನ ಆ ದೈವದ ಬಗ್ಗೆ ಅಧ್ಯಯನ ಮಲ್ದಿನಲತ್ತು ಆಳವಾದ ತೆರೆಯೊಂದಿನಲತ್ತು ನಮಕ್ ಯಾಪ ಆಳವಾದ ತೆರಿಯನಂದೆ ನಮ್ಮ 4 ಜನತ ಎದುರುಡವೇನು ಪಟ್ಟೊಂಡ್ರೆ ಖಂಡಿತ ಬಲ್ಲಿದೆ ಏಕಪಂಡ ನಮ್ಮ ಕಲ್ಪನಾತು ಮಸ್ತನು ಉಂಡು ನಂಕೈಕ್ ನಾಚಿಗೆಜ್ಜಿ ಯಾನ್ ಮೂಲು ಬತ್ತದ ಎಂಕು ವೇದಿಕೆ ಕೊರಿಯರು ಯಾನು ಮಲ್ಲ ಜನಾದ ಆ ದೈವದ ಬಗ್ಗೆ ಪಾತ್ಯರ್ನ ಅವು ಖಂಡಿತವಾದ ತಪ್ಪು ದಯಕಪಂಡ ಸತ್ಯ ವಿಷಯಲು ಯಾಪಲ ಪಿದಯ ಬರುಡು ಅಂಚೆತ್ತಿನ ಪಿದಯ ಬರುಡು ಬಂದಣ್ಣ ಬಹುಶಃ ಕತ್ತಲ್ ಸರ್ ನಮ್ಮ ಕುಣ್ಣಂತೆಯರು ಇಂದಿರಾ ಹೆಗ್ಡೆ ಸರ್ ಅಂಚನೆ ಮೂಲು ಬೆತೆ ಬೆತೆ ವಿದ್ವಾಂಸರುಲ್ಲಿರು ಅಗಲ್ನ ಬಾಯ್ಡು ನಮಕೇಂದು ತೆರೆಯನ್ನಟ್ಟು ತಪ್ಪುಜ್ಜಿ ನಮ್ಮ ದುಂಬದ ಪೀಳಿಗೆಗೆ ಸತ್ಯ ವಿಷಯಲೇನೆ ತೆರಿಪಾವುಡು ನಮ್ಮ ಬುಡ್ಚಾಂದಿನ ವಿಷಯಲು ಮುಲ್ಪ ಬತ್ತದ ಪಾತೆರ್ದು ನಮ್ಮ ಐತ ಪಟ್ಟೊಮ್ಮೆ ನೆಡ್ದು ಸತ್ಯ ವಿಷಯ ತೆರೆಯೊಂಡ ಅವು ಬಹುಶಃ ಒಂಜಿ ಒಂದು ದಾಖಲೆ ಅದು ಒರಿಯುಂಡು ಪನ್ಪಿನ ಒಂಜಿ ಎನ್ನ ವಿಚಾರ ಬಹುಶಃ ಆಳ್ವರು ಬಾರಿ ಎಡ್ಡೆ ಕೆಲಸ ಮಂತೊಂದು ಎಲ್ಲಂಜಿ ಬಸ್ರೂರುಡು ತುಳುವೇಶ್ವರ ದೇವಸ್ಥಾನ ಅಲ್ಪದಲ ಒಂಜಿ ಜೀರ್ಣೋದ್ಧಾರ ಮಲ್ಪೊಡು ಪನ್ಪಿನ ಒಂಜಿ ವಿಶೇಷವಾಯಿನ ಒಂಜಿ ಆಲೋಚನೆ ದಿಯೊಂದಿರು ನಮ್ಮ ಮಾತೆರ್ಲ ಖಂಡಿತವಾದ ಪೋಕ ದಾಯಕ್ ಕುಂದಾಪುರದ ಊರುಡು ಅಲ್ಪ ಏರ್ಲ ತುಳು ಪಾತೆರ್ನ ಗುಲಿಜ್ಜಿ ಮಾತೆರ್ಲ ಕನ್ನಡ ಭಾಷೆದ ಗುಲಿ ತುಳುನಾಡು 10 ಪನ್ಪಿನ ಉಲ್ಲೇಖ ಉಂಡು ಆಂಡ ಕುಂದಾಪುರಲ ತುಳುನಾಡೇ ಪನ್ಪಿನವೆಯನ್ನು ನಮ ತೋಜದು ಕೊರುಡು ಅವಿಕ್ ನಮ್ಮ ಖಂಡಿತವಾದ ತುಳುವೇಶ್ವರ ದೇವಸ್ಥಾನ ಬಸ್ರೂರುಡು ಉಂಡು ಅಲ್ಪ ನಮ್ಮ ತುಳುವೇರು ಇತ್ತೇರಿಗೆ ಪನ್ಪಿನವೇನು ನಮ್ಮ ಸಾಕ್ಷಿ ಸಮಿತಿಯವಾದ ಮಲ್ತು ಕೊರುಣಂದಾಂಡ ಖಂಡಿತವಾದ ದುಮ್ಮದ ದಿನೊಕ್ಲೇಡು ನಮ್ಮ ತುಳು ಭಾಷೆಗೂ ಒಂಜಿ ದುನ್ನ ಬರ್ಪುಣು ಪನ್ಪಿನ ಒಂಜಿ ವಿಚಾರನು ಪಣ್ಣೊಂದು ಎಂಕ್ ಮುಲ್ಪ ಒಂಜಿ ಮಲಮಲ್ಲ ವಿದ್ವಾಂಸರ್ನೊಟ್ಟು ಎನ್ನ ಒಂಜಿ ಸಾಗರದ ನಡುಟು ಒಂಜಿ ಸಾಗರದ ಪನಿಯಿಂದ ಪನೊಲಿ ಯಾನು ಎಂಕ್ ಅವಕಾಶ ಕೊರ್ನಿಕ್ ಸೊಲ್ಮೆ ಸಂದೇತ ಮಲ್ತೊಂದು ದುಂಬುದ ದಿನಟ್ಟು ಮಾತೆರ್ಲ ಎಡೆಡ್ಡ ವಿದ್ವಾಂಸರು ಮೂಲು ಮೂಡ್ದು ಬರಡು ಪನ್ನೊಂದು ಎನ್ನ ಪಾತೆರೆಗೂ ಮುಗಿತಲದ ಒಂಜಿ ಬಿಂದುನು ಕೊರ್ದು ಸೊಲ್ಮೆ ಸಂದ